ನಮಸ್ಕಾರ. ಯಾನು ಸೋನಾ ಗಣೇಶ್ ನಾಯಕ್. ಇಂದೇ ಜುಲೈ 28, 29, 30 ಮೂಜಿ ದಿನ ಎಂಕಲ್ನ ಬೆಂಕಿನಾಥೇಶ್ವರ ಮೇರ್ನ ಮೇಳದ ಒಂಜಿ ಆಟ ಎಂಕಲು ಬೆಂಗಳೂರು ಗೊಬ್ಬಾಯ ಭಾರಿ ಸಕ್ಸಸ್ಫುಲಿ ಆಂಡ್ ಅಕ್ಕಲು ಪೂರ ಬತ್ತದು ಎಂಕ್ಲೇನು ಭಾರಿ ಅಡ್ಡೆ ಆಟ ಮಲ್ತು ಕೊರಿಯರು. ಇಂದೇ ಬಂಟರ ಸಂಘ ರವೀಂದ್ರ ಕಲಾಕ್ಷೇತ್ರ ಬಕ ಟೌನ್ ಹಾಲ್ ಬೆಂಗಳೂರು ಮೂಲು ಆ ನೆಟ್ ಎಂಕ್ಲು ಈ ಬೆಂಕಿನಾಥೇಶ್ವರ ಪ್ರಸನ್ನ ದೇವಸ್ಥಾನ ನೋಡೋದು ಪಾತಿರೊಂದಿಲ್ಲ ಎಂಕ್ಲೆಗೆ ಭಾರಿ ಖುಷಿಯಾದ ಎಂಕ್ಲು ಪೂರ ಎಂಕ್ಲು ಪೂಜೆ ಪುನಸ್ಕಾರ ಬತ್ತದು ಮಲ್ತು ಪರಕ್ಕೆ ಕೊಡದು ಬತ್ತ ಅಂಚನೆ ಎಂಕ್ಲೊಟ್ಟಿಗೆ ಅರ್ಚಕರ್ಲ ಸುರೇಂದ್ರ ಮಲ್ಲಿ ಉಲ್ಲೇರು ಅಕುಲ್ಲ ಒಂಜಿ ಎರಡು ಪಾತ್ರ ಕೇಳೋಣ. ಯಕ್ಷಗಾನ ಕಲಾಭಿಮಾನಲೆ ಯಕ್ಷಗಾನಗೂ ಪ್ರೋತ್ಸಾಹ ಕೊರಪಿನ ನಿಖಿಲಿಗೆ ಮಾತಾ ಕಳವಾರದ ಲಕ್ಷ್ಮೀನಾರಾಯಣ ಭಟ್ರನ್ನ ನಮಸ್ಕಾರ. ಕುಗ್ರಾಮರು ಮೆರೆಪಿಂಚಿತ್ತಿನ ಬೆಂಕಿನಾಥ ದೇವರನ್ನ ಒಂಜಿ ಮೇಳ ಇತ್ತುಂಡು ನಟರಾಜನ ನಿತ್ತಿಂಚಿತ್ತಿನ ಮೇಳ ಬೆಂಕಿನಾಥೇಶ್ವರ ಮೇಳ. ಆ ಮೇಳನು ನಮ್ಮ ಗಣೇಶ ನಾಯಕರಿ ಬೆಂಗಳೂರು ಒಳಿತುಂಪೋದು ಬೆಂಗಳೂರು ಜನಕುಲೆಗೆ ಧರ್ಮ ದಾನ ದೇವರು ದೈವ ಎಂಚಿನ ಪಂಪಿಂಚಿತ್ತಿನ ಅನುಭವವನ್ನು ಯಕ್ಷಗಾನ ಮೂಲಕ ಅವೇನು ಕೊರ್ಪಾದೇರು. ಮುಖ್ಯವಾದ ಯಕ್ಷಗಾನ ಸೇವೆನ ಮಲ್ಪ ಮುಖ್ಯತೆ ಆರು ದೇವರನ್ನು ಸ್ವಾಗತ ಮಂತದೆ ಬತ್ತಿ ಬಿಂದರ್ನಾಕಲಿ ಅತಿ ಸ್ವಾಗತನ ಭಾರೀ ಪೊರ್ಲುಡು ಮಲ್ದೇರು ಎಂಗಳು ಮಸ್ತು ಕೋಡು ಪೋತ ಇಂಚಿನ ಒಂಜಿ ವ್ಯವಸ್ಥಾಪೂರ್ವಕವ ಇಂಚಿತ್ತಿನ ಕೂಟ ಇಂದು ಬೆಂಗಳೂರು ಮಾತ್ರ ಆಂಡು ಪಂಡದು ಎಂಕುಲು ಎನ್ನುಣಮ ನಿಕ್ಕು ಮಾತ ಕೈ ಸೇರಿದು ಈ ಸೇವೆ ಆರೋಗ್ಯದ ಮಾತು ಕೈ ಸೇರಿದು ಈ ಸೇವೆ ಪೊರ್ಲಾಪಿದಕ ನಿಕ್ಕಲು ಮಾತ ಧನ ಸಹಾಯ ಮಲ್ದರು ನಿಕ್ಕಲೆ ಮಾತ ಎಂಕುಲು ನಂಬಿ ಬೆಂಕಿನಾಥ ದೇವಿರಿ ದೀರ್ಘಾಯುಷ್ಯಪೂರ್ಣ ಆರೋಗ್ಯ ಕೊರಡು ನಿಖಲು ಮಲ್ಪಿ ವ್ಯವಹಾರಡು ಉದ್ಯೋಗದ ಅಭಿವೃದ್ಧಿ ಮಂತು ಕೊರಡು ನರಮಾನಿಗೂ ಬಡ್ತಿನ ಮನಸ್ಸು ಶಾಂತಿ ಗುದನ ಮಿತ್ತುಗಳ ಅವರಿಗೆ ಬೆರೆಸಾಯ ಇತ್ತೊಂದು ದೇವರ ಸೇವಾ ಯೋಗ ಭಾಗ್ಯನು ಎಂಗು ನಂಬಿ ಬೆಂಕಿನಾಥ ದೇವಿ ನಿಖಲೆ ಮಾತು ಅನುಗ್ರಹ ಮಲ್ಪಡು ಎಂದು ದೇವರ ಪ್ರಾರ್ಥನೆ ಮತ್ತು ಶುಭ ಆಶೀರ್ವಾದ ಮಲ್ಪ.